2000 ಬೊಕ್ಕ 1000 ಅಂಚ ಪ್ರೈಸ್ ಉಂಡು 2 ಜನ ಕೆರೆಗಳ ತಿಕ್ಕೊಡು ಅವೇ ಒರಿನಕಲ ಕಾಸು ಓಡೆಲ್ಲ ಹಾಳಿಗೆ ಪೋಪುಜಿ ಸ್ವಾರ್ಥಗೆ ಪೋಂದಿಜ್ಜಿ ಹುಷಾರಿ ಜನಕ್ಲಿಗೆ ಪೋದು ನಕಲ ಮರ್ದಗೂ ಪೋಂದುಂಡು. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗏𝗪 ಮಾತೆಲ್ಲ ಸೌಖ್ಯ ಪನ್ನಿ ಎನ್ನುವೆ ಯಾನ್ ಸೌಖ್ಯ ಇಜ್ಜಿ ಎನ್ನ ವಾಯ್ಸ್ ನಿಕ್ಲೆ ಗೊತ್ತಾವು ಎಂಕ್ ಜ್ವರ ಬರೋದುಂಡು ಶೀತ ಜ್ವರ ತಲೆಬೇನೆ ಫುಲ್ ನಾವು ಎಂಕ್ ಬಟ್ ಈ ವಿಡಿಯೋ ಮನ್ಪೋಡೆ ಆದ ಕಾರಣ ನಾನು ಮಂತೊಂದಿಲ್ಲ ತಮಿಳ್ ನಿಕ್ಲೆ ಗೊತ್ತಾಗ್ತಂದ್ರೆ ಎನ್ನ ವಿವರ್ನಕ್ಲೆಗೋಸ್ಕರ ಯಾನ್ ಎನ್ನ ಕಮ್ಯುನಿಟಿಡ್ ಕಾಂಪಿಟೇಷನ್ ಇದೆ ಕ್ಯಾಶ್ ಪ್ರೈಸ್ ವಿನ್ ಆಪುನಂಚಿನ ಒಂಜಿ ಅವಕಾಶ ಪಂದಲ್ಲಿ ನಮ್ಮ ವಿವರ್ನಕ್ಲೆಗ್ ಈಗಲೇ ಮಾತ್ರ ಇಲ್ಲ ಗೊತ್ತು ಯೂಟ್ಯೂಬ್ದ ನೆಟ್ ಕಮ್ಯುನಿಟಿ ಪೋಸ್ಟ್ ಕಾಂಪಿಟೇಷನ್ ಸ್ಟಾರ್ಟ್ ಮಾಡ್ತೀನಿ 𝗕𝗘𝗘𝗡𝗏𝗏 ವರ್ಲ್ಡ್ ಆರಕ್ಕ ಅವು ಆಯ್ಬುಕ್ಕ ಒಂದ್ ಜನ ಕೆಲವರು ಮಾತ್ರ ಕಾಪಿ ಮಂತೀರಿ ಕೆಲವರು ಮಾತ್ರ ಕಾಂಪಿಟೇಷನ್ ಮಾತ್ರ ಮಂತೀರಿ ಸೊ ಏರೇರು ಆಡ ಪರ್ಮಿಷನ್ ಏನಂದ ಮಾತ್ರ ಕೆಲವರು ಮಾತ್ರ ಮಂತೀರಿ ಪರ್ಮಿಷನ್ ಪಡ ಸೇಮ್ 6 ಇಂಚ ಮಂತೊಂತೀರಿ 6 ಇಂಚನೇ ಕಾಪಿ ಮಂತೊಂತೀರಿ ಕೆಲವರು ಮಾತ್ರ ಸೊ ಯಾಂದಾದ ಏರೆಲ್ಲ ಮನ್ಪುವರಿಗೆ ಇಂಕಾರ ಅಕ್ಕದಾಗ ಯಾನೆನ್ನ ಅಕ್ಕನ ಮನ್ಪಿಡ್ದು ಆದಾಯರು ಆಡ ಪಂಡ ಇಂಚಿಂಚ ಹಿಂಗೆ ಸಬ್ಸ್ಕ್ರೈಬರ್ ಹೊಡ್ತಿ ಪನ್ಪುನ ಹೊಡ್ತಿಲ್ಲೇರು ಆರೆಂಗೆ ನೇಮ್ ಮೆನ್ಷನ್ ಮನ್ಪುಜಾನ ಆರೆಂಗೆ ಮೆಸೇಜ್ ಪಾಡಿ ಇಂಚಿಂಚ ಮನ್ಪುಲತೆ ಕವಿತ ಕಡೆ ಕೇಳಲೆ ದಾದಾಯರು ಉಂಡಾಯ್ಟ್ ಬುಕ್ ಏನಪ್ಪಂಡ ನೆಟ್ ಒಂಜಿ ಮೇನ್ ವಿಷಯಲುಂಡು ಹೆಣ್ಣು ಮುಟ್ಟದೊಂದಿಗೆ ಗೊತ್ತಾಪುಂದು ಅದ ಪಂದಂದು ಸೊ ಒಂಚ ಕವಿತ ಕಡೆ ಕೇಳಿ ಅಕ್ಕಿಂಚಿಂಚ ಕಾಂಪಿಟೇಷನ್ ನಾನು ಎನ್ನ ಅಮ್ಮ ಬರ್ಬ ಟಾಪಿಕ್ ಮಿತಿ ಅನ್ನು ಮನ್ಪುವ ಬಂದು ಪಂಡೆ ಈ ಕವಿತಕ್ಕೆ ಬಂದಿರು ಓಕೆ ಬಂದಿರು ಅಂಚ ಅದು ಕಾಂಪಿಟೇಷನ್ ದೀತಯಾನೆ ಸೊ ರೂಲ್ಸ್ ಮಾತ ನಿಕ್ಲೆಗ್ ಸೈಡ್ ಕೊಡ್ತಾಯ ಅಂದಾದ ಮಾತ ರೂಲ್ಸ್ ಉಂಡು ಪಂದಂದ ಇಟ್ ಮಾತು ಫುಲ್ ನೆನ್ಪಂತೆ ಬೋಡ್ತುಂಡ ಕುಡೂರ ಪಾಡ್ವೆ ಕೇಳಲೆ ಎನ್ನ ಅಮ್ಮ ಪನ್ಪುನಂಚಿನ ಆನ್ಲೈನ್ ಫೋಟೋ ಕಾಂಟೆಸ್ಟ್ಗೆ ಪ್ರವೇಶ ಶುಲ್ಕ ₹50 ಆದಿಪ್ಪುಂಡು ಅಂಚನೆ ನೆತ್ತ ರಿಸಲ್ಟ್ ಈ ಕಾಂಟೆಸ್ಟ್ದ ರಿಸಲ್ಟ್ ಸೆಪ್ಟೆಂಬರ್ 30 ಬರ್ಪುಂಡು. ರೂಲ್ಸ್ ದಾದ ಪಂಡ ನಿಮ್ಮ ಅಮ್ಮನೊಂದಿಗೆ ತೆಗೆದಿರುವ ಅಥವಾ ನಿಮ್ಮ ಅಮ್ಮನ ಫೋಟೋ ಕೆಳಗೆ ನಮೂದಿಸಿರುವ ಫೋನ್ ನಂಬರ್ಗೆ ವಾಟ್ಸಪ್ನಲ್ಲಿ ಕಳುಹಿಸಬೇಕು. ನಿಖಲ್ನ ಅಮ್ಮನ ಸಿಂಗಲ್ ಫೋಟೋಲ ಆಪುಡು ಅತ್ತಂಡ ನಿಖಲ್ನಲ ಅರ್ನಲ ಸೆಲ್ಫಿದ ಅತ್ತನ ಒಟ್ಟಿಗೆತ್ತಿನ ಫೋಟೋಲ ಆಪುಡು. ಅಂಚನೆ ನೀವು ತಾಯಿಯಾಗಿದ್ದರೆ ನಿಮ್ಮ ಮಗುವಿನೊಂದಿಗೆ ತೆಗೆದಿರುವ ಫೋಟೋ ಕಳುಹಿಸಬಹುದು. ಇತ್ತ ನಿಖಲ ಅಮ್ಮ ಆದಿಪ್ಪುವರ್ ನಿಖಲ್ಲಾಗ್ಲ ಬಾಲ ಇಪ್ಪುಡು ಅಪ್ಪಗೆ ನಿಖಲ್ ಜೋಕುಲೊಟ್ಟಿಗೆ ತೆತ್ತಿನ ಸೆಲ್ಫಿ ಅವಡು ಫೋಟೋ ಅವಡು ಕಡಪುಡಲಿ ಒಟ್ರಾಸಿ ನಮ್ಮ ಟಾಪಿಕ್ ದಾದ ಎನ್ನ ಅಮ್ಮ ಅತ್ತಾಡತೆ. ವಯಸ್ಸಿನ ಮಿತಿ ಇಲ್ಲ, ಮುಕ್ತ ಭಾಗವಹಿಸುವಿಕೆಯ ಅವಕಾಶವಿದೆ. ಒವೇ ಪ್ರಾಯದ ಲಿಮಿಟ್ ಇಜ್ಜಿ ಆತೆ ಪೊಡಿ ಬಂದು ಏರ್ಲ ಪಾರ್ಟಿಸಿಪೇಟ್ ಮನ್ಪುಲಿ. ಫೋಟೋ ಕಳುಹಿಸುವಾಗ ಹೆಸರು ಹಾಗೂ ವಿಳಾಸ ಕಳುಹಿಸಬೇಕು. ಪುದರ್ ಅಂಚೆನೆ ನಿಕಲ ಅಡ್ರೆಸ್ ಮೆನ್ಷನ್ ಮನ್ಪೋಡು. ಪೇಮೆಂಟ್ ಸ್ಕ್ರೀನ್ಶಾಟ್ ಕಡ್ಡಾಯ ಹಾಗೂ 𝗘𝗩𝗘𝗡𝗪 ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿರುವ ಸ್ಕ್ರೀನ್ಶಾಟ್ ಕಡ್ಡಾಯವಾಗಿ ಕಳುಹಿಸಬೇಕು. ಎಂಟ್ರಿ ಫೀಸ್ ₹50 ದಾದ ಉಂಡ ಅವೇನ್ ಎನ್ನ ಅಕೌಂಟ್ಗೆ ಪಾಡಿ ಬೊಕ್ಕ ನಿಖಲ್ ಆಯ್ತ ಸ್ಕ್ರೀನ್ಶಾಟ್ನ ನಿಖಲ್ನ ಫೋಟೋ ಕಡಪುಡ್ನಾಗ ಆಯ್ತ ಒಟ್ಟಿಗೆ ಎಂಕ್ ಕಡಪುಡೋಡು ಅಂಚೆನೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಪ್ಪುನಂಚಿನ ಸ್ಕ್ರೀನ್ಶಾಟ್ಲ ಎಂಕ್ ಕಡಪುಡೋಡು. ಅವೈ ಬೊಕ್ಕ ಅತಿ ಹೆಚ್ಚು ಲೈಕ್ಸ್ ಪಡೆದ ಫೋಟೋಗೆ ಹಾಗೂ ಅತಿ ಹೆಚ್ಚು ಕಮೆಂಟ್ ಪಡೆದ ಫೋಟೋಗೆ ಕೆಳಕಂಡಂತೆ ಬಹುಮಾನ ನೀಡಲಾಗುವುದು. ಹೈಯೆಸ್ಟ್ ಲೈಕ್ಸ್ ಬತ್ತಿನ ಫೋಟೋಗೂ ಪ್ರೈಸ್ ಉಂಡು ಅವು 2,000 ಅಂಚನೆ ಹೈಯೆಸ್ಟ್ ಕಮೆಂಟ್ ಬತ್ತಿನ ಫೋಟೋಗೂ ಪ್ರೈಸ್ ಉಂಡು ಅವು 1,000. ಕಮೆಂಟಿಗೆ ಲಿಮಿಟ್ ಇಜ್ಜಿ ಒರಿ ಏತ್ಲ ಕಮೆಂಟ್ ಮನ್ಪೋಲಿ. ಫೋಟೋವನ್ನು 𝗘𝗩𝗘𝗡𝗪 ಯೂಟ್ಯೂಬ್ ಚಾನಲ್ನಲ್ಲಿ ಅಪ್ಲೋಡ್ ಮಾಡಲಾಗುವುದು. ಇತನಿಕ್ಲೆನ ಚಾನಲ್ ದಾದ ತೂಂದುಲರ ಮುಲ್ಪನಿಕ್ಲೆ ಕಮ್ಯುನಿಟಿ ಪೋಸ್ಟ್ ಬಂದುಂಡು ಅಲ್ಪ ಅಪ್ಲೋಡ್ ಮನ್ಪುವ ಎಂಕಲ್. ಫೋಟೋ ಅಪ್ಲೋಡ್ ಮಾಡಿದ ಮೇಲೆ ಲಿಂಕನ್ನು ಕಳುಹಿಸಲಾಗ್ತದೆ. ಏಪನಿಕಲ್ ಫೋಟೋ ನೇಮ್ ಮಾತ ಕಡಪುಡುವರು ಅಂಚನೆ ಸ್ಕ್ರೀನ್ಶಾಟ್ ಪೇಮೆಂಟ್ ಮಂದಿನ ಬೊಕ್ಕ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಬಂದ ಸ್ಕ್ರೀನ್ಶಾಟ್ ಕಡಪುಡುವರು ಅವಾಯ್ ಬೊಕ್ಕ ಏನು ಅಪ್ಲೋಡ್ ಮಂದಿ ಬೊಕ್ಕ ನಿಕ್ಲ ಲಿಂಕ್ ನಿಕ್ಲೆ ಕಡಪುಡುವೆ. ವಿಜೇತರ ಆಯ್ಕೆ ಮಾಡಿ 30 ಸೆಪ್ಟೆಂಬರ್ 2025 𝗘𝗩𝗘𝗡𝗪 ಚಾನಲ್ನಲ್ಲಿ ವಿಡಿಯೋದ ಮೂಲಕ ಅಪ್ಲೋಡ್ ಮಾಡಲಾಗುವುದು. ಸೆಪ್ಟೆಂಬರ್ 30 ಬೈಯದ ಉಲೈ ಅವನಿಕ್ಲಿಗೆ ವಾಟ್ಸಪ್ ಟೈಮ್ ಯಾನಿಕ್ಲೆಗೆ ತೆರಿಪಾವೆ ಬೈಯದ ಉಲೈ ವಿಡಿಯೋ ಅಪ್ಲೋಡ್ ಮನ್ಪುವೆ ಐಟ್ ವಿನ್ನರ್ ಏರ್ ಬಂದು ನಿಕ್ಲಿಗೆ ಅಂತ ತೆರಿಪಾವೆ. ಆಯೋಜಕರ ತೀರ್ಮಾನವೇ ಅಂತಿಮ, ಯಾವುದೇ ಚರ್ಚೆಗೆ ಅವಕಾಶವಿಲ್ಲ. ನೆಟ್ಟು ಫೇಕ್ ಲೈಕ್ಸ್ ಒಂಜಿ ಮನ್ಪೆರೆ ಇಜ್ಜಿ ಬೊಕೇನ ಪಂದು ಕೇಂಡ ಎಂಕ್ಲೆನೇ ವಿನ್ ಮನ್ಪುಲೆ ಎಂಕ್ ಜಾಸ್ತಿ ಕಾಸು ಕೊರ್ಪ ಎಂಕ್ಲೆ ವಿನ್ ಆಪ್ಲಕ ತುಲೆ ಪಂದ್ ಮರ್ದಲ ಪಂಡ್ರೆ ಇಜ್ಜಿ ಅವಕ್ಕೆ ವಿನ್ನರು ಅವನ ಡಿಸೈಡ್ ಮಂತಿ ಬೊಕ್ಕ ಹೈಯೆಸ್ಟ್ ಲೈಕ್ ಏರಿಗೆ ಬಂತಿಪ್ಪುನು ಹೈಯೆಸ್ಟ್ ಕಮೆಂಟ್ ಏರಿಗೆ ಬಂತಿಪ್ಪು ನಾವು ಡಿಸೈಡ್ ಮಂತಿ ಬೊಕ್ಕ ಎಂಕ್ ಜಾಸ್ತಿ ಇತ್ತಂಡು ಇರರೆ ಕೊರಿಯರ್ ಅಂಚ ಮತ್ತ ಚರ್ಚೆಗೆ ಅವಕಾಶ ಇಜ್ಜಿ 30 ಕಾಂಡೆನೆ ಲೈಕ್ ಕಮೆಂಟ್ ಮನ್ಪುನ ಎಂಡ್ ಆಪುಡು. ಫೋಟೋ ಕಳುಹಿಸಲು ಕೊನೆಯ ದಿನಾಂಕ ಸೆಪ್ಟೆಂಬರ್ 28, 2025. ಸೆಪ್ಟೆಂಬರ್ 28ಗೂ ಫೋಟೋ ಕಡಪುಂಡ ಎಂಡ್ ಆಪುಂಡು ಆತ್ನೆಟ ಕಡಪುಡಲು ನಿಕಲು ಫೋಟೋ ಲೈಕ್ಸ್ ಮಾತ ಮನ್ಪೊಲಿ.
ಫೋಟೋ ಕಳುಹಿಸಬೇಕಾದ ವಾಟ್ಸಪ್ ಸಂಖ್ಯೆ ಅಲ್ಪ ಉಂಡು ಆ ನಂಬರ್ ಕಡಪುಂಡಾಂಡ್ ಅಂಚನೆ ಪೇಮೆಂಟ್ ಎಲ್ಲ ಅವೇ ನಂಬರ್ಗೆ ಮನ್ಪೋಡು. ಸೊ ರೂಲ್ಸ್ ಮಾತ ನಿಕ್ಲಿಗೆ ಗೊತ್ತಾಂಡತ ಸ್ಕ್ರೀನ್ಶಾಟ್ ಕಡ್ಡಾಯ ಅವು ಮಾತ ಉಂಡು. ಕೆಲವರು ಏನೋ ಪಟ್ಟಿತ್ತು ಆಲ್ರೆಡಿ ಕಾಂಪಿಟೇಷನ್ ಸ್ಟಾರ್ಟ್ ಆಗ್ತದೆ ಈ ವಿಡಿಯೋ ಬಯ್ಯ ಬರೋದುಂಡು ಮೇ ಬಿ. ಕೆಲವರು ಡೈರೆಕ್ಟ್ ಫೋಟೋ ಸೆಂಡ್ ಮಾಡ್ತದ್ದು ಎಂಚ ಬಂಡ ಕಾಸುದ ಬಗ್ಗೆ ದಾಲ ಸುದ್ದಿಜ್ಜಿ ಅಂಚ ಮಾತ ಇತ್ತಡು. ಯಾನ್ ಪೇಮೆಂಟ್ ದಿನದ ಬಗ್ಗೆ ನಿಕ್ಲಿಗೆ ಏನು ಪನ್ಪೆ ಕ್ಯಾಶ್ ಪ್ರೈಸ್ ಬರ್ತದ್ದು 3,000 ರೂಪಾಯಿ ಟೋಟಲ್ ಎಂಕ್ ಬೋರ್ಡ್ ಪಂಡ ಫಸ್ಟ್ ಹೈಯೆಸ್ಟ್ ಲೈಕ್ಸ್ ಇತ್ತು ನಕ್ಲಿಗೆ 2,000 ಅಮೌಂಟ್ ತಿಕ್ಕೊಂಡು ಹೈಯೆಸ್ಟ್ ಕಮೆಂಟ್ ನಾನು ಕಮೆಂಟ್ದೆಲ್ಲ ದೀತೆ ಈ ಸರಿ ಪಂಡ ಕಮೆಂಟಿಗೆ ನಿಕ್ಲಿಗೆ ಲಿಮಿಟ್ ಇಜ್ಜಿ ಗೊತ್ತಾಂಡೆ ಒರಿಯ ಒಂಜೆ ಕಮೆಂಟ್ ಮನ್ಪೋಡು ಪಂದದು ಏತ್ಲ ಕಮೆಂಟ್ ಮನ್ಪೋಡು ದೇರ್ ಇಸ್ ನೋ ಲಿಮಿಟ್. ಹೈಯೆಸ್ಟ್ ಕಮೆಂಟ್ ನಮ್ಮನ 30th ಸೆಪ್ಟೆಂಬರ್ 30th ಕಾಂಡೆ ಅಂತೂನಾಗ ಏರ್ನ ಹೈಯೆಸ್ಟ್ ಕಮೆಂಟ್ ಇಪ್ಪುಂಡು ಹೈಯೆಸ್ಟ್ ಲೈಕ್ಸ್ ಇಪ್ಪುಂಡು ಅಕ್ಲಿಗೆ ನಾಮ ಪೋಪುಂಡು. ಸೊ ಇಮಿಟ್ ಇತ್ತ 3,000 ಅಮೌಂಟ್ ಉರ್ದು ಜಾಸ್ತಿ ನಿಕ್ಕೆ ಅಮೌಂಟ್ ಕಲೆಕ್ಟ್ ಮಾಡಿ ದಾದ ಮನ್ಪುವ ಪನ್ಪುನ ಕ್ವಶನ್ ಲೈಕ್ ಬೈದಡ ಇತ್ತ 3,000 ಅಮೌಂಟ್ ಕಲೆಕ್ಟ್ ಆಡು ಪಂದಾಂಡ ಅಜ್ಪ ಜನ ಪಾರ್ಟಿಸಿಪೇಟ್ ಮನ್ಪೋಡು. ಅಜ್ಪದ ಜಾಸ್ತಿ ಪಾರ್ಟಿಸಿಪೇಟ್ ಮಾಡಿದ್ರೆ ಇಂಕ ಎಕ್ಸ್ಟ್ರಾ ಅಮೌಂಟ್ ತಿಕ್ಕನು ಪಂದಾಂಡ ಯಾನ ಆ ಅಮೌಂಟ್ನು ಹುಷಾರಿದ್ದ ಜನಕ್ಲ ನಮಗೆ ಒಂಜಾತ ವೀಡಿಯೋಸ್ ಮಾತ ಬರ್ಪುಂಡು ಸ್ಕ್ಯಾನ್ ಮಂತ್ ಪಾಡ್ಲೆ ಪನ್ನದು. ರೀಸೆಂಟ್ಲಿ ಪಡಿಲ್ದ ಒಂಜಿ ಆಡನ ನಿಕಲ್ ತೂದಿಪ್ಪರು 2ನೇ ಕ್ಲಾಸ್ದ ಆಣಗ್ ಕ್ಯಾನ್ಸರ್ ಬರ್ತಿಪ್ಪುನಂಚಿನ ಟ್ರೀಟ್ಮೆಂಟ್ಗೆ 25 ಲಕ್ಷ ಮಟ್ಟ ಬೋರ್ಡು ಪನ್ನದು. ಸೊ 25 ಲಕ್ಷ ನಮ್ಮ ಕೈ ಏತಾಪು ನಾತ್ ಕೊರ್ಕ ಇತ್ತ ಡೈರೆಕ್ಟ್ ಲಿಂಕ್ ಕೊಡ್ದು ನಿಕ್ ಒಂಚು ಪಾಡ್ಲೆ ಪಂಡ ಏರ್ಲ ಕಾಸು ಪಾಡ್ರ ಕೆಲವರು ಎದುರು ತೂಪೇರು ಗೊತ್ತಾಂಡೆ ಅವಿಂಚ ಕಾಂಪಿಟೇಷನ್ ಥ್ರೂ ಪಾಡ್ಯ ಪಂದಾಂಡ ಕಾಂಪಿಟೇಷನ್ ಲಾಪುಂಡು ಒರಿನ ಜೀವಾಗ ಲಾಪುಂಡು ಪನ್ನದು ಅಂಚ ಒರಿನ ಕಾಸನ್ನೇ ಹುಷಾರಿ ಜನಕ್ಲೆ ಕೊರಡು ಪಂದಿಲ್ಲ. ಸೊ ಸಪೋರ್ಟ್ ಮನ್ಪುಲೆ ಏರ್ ಮಾತ ಬಿಡಿದು ಒಂದುಲ್ಲರು ನಿಕ್ಲ ಒಂಜಿ 5 ರೂಪಾಯಿ ದಾದ ಉಂಡು ನಿಕ್ಲ ಲಕ್ಕಿತ್ತಂಡ ನಿಕ್ಲಿಗೆ ಡಬಲ್ ಆದು ಪಂಡ 2,000 ಬೊಕ್ಕ 1,000 ಅಂಚ ಪ್ರೈಸ್ ಉಂಡು 2 ಜನ ಕೆರೆಗಳ ತಿಕ್ಕೊಂಡು ಅವೇ ಒರಿನಕಲ ಕಾಸು ಓಡೆಲ್ಲ ಹಾಳಿಗೆ ಪೋಪುಜಿ ಸ್ವಾರ್ಥಗೆ ಪೋಂದಿಜ್ಜಿ ಹುಷಾರಿ ಜನಕ್ಲಿಗೆ ಪೋದು ನಕ್ಲ ಮರ್ದಗೂ ಪೋಂದುಂಡು ಅಂಚ ಅದು ಈ ಒಂಜಿ ಎಡ್ಡೆ ಕಾರ್ಯಡ್ ನಿಕ್ಕೆಲ್ಲ ಪಾಲ್ ಪಡೆಯೋಳು ಪಂದು ವಿನಂತಿ ಮಂತೊಂದುಲ್ಲೆ ಅಂಚನೆ ಇತ್ತ ಕೆಲವರು ಮತ ಪಂಡ್ರಪ್ಪು ಕಾಪಿ ಮಂತೊಂದುಲ್ಲಲು ಕವಿತಾ ಅಕ್ಕ ಮಂತಿರ್ಪಂದು ಮೋಲ್ಲ ಮನ್ಪೋಲು ಪಂದದು ಇಜ್ಜಿ ಎರೆಕಡೆ ಪಲ್ಲಕ್ಕೆ ನರಡ ಪರ್ಮಿಷನ್ ಕೇಂದ್ರ ಅಜ್ಜ ಇದ್ದೀನಿ ಈ ಒಂಜಿ ಕಾಂಪಿಟೇಷನ್ಗೆ. ಸೊ ಫಸ್ಟ್ ಟೈಮ್ ಮನ್ಪೋಲು ಸೀಸನ್ 1 ಎನ್ನ ಅಮ್ಮ ಮನ್ಪುನ ಟಾಪಿಕ್ನೇ ದಾಯ ಮಂತೆ ಪಂದು ಕೆಲವರು ಕೇಳಿದಾರೆ ಅಮ್ಮ ದಾಯಗ್ ಬೇದೆಲ್ಲ ದೀತು ಇತ್ತನತ ಪಂದದು ಬಾ ಬೇತದಾಲ ದೀದಾಯ ಪಂಡ ಎನ್ನ ಲೈಫ್ ದ ಫಸ್ಟ್ ಪ್ರಿಫರೆನ್ಸ್ ಗೋಸ್ ಟು ಮೈ ಮಾಮ್. ಏನೋ ಅಮ್ಮಗೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ಬೇಕು ಒಂದು ಪಪ್ಪ ಕೊರ್ಪುಜ ಪದಾರ್ಥ ರಡ್ಲ ಎನ್ನ ಕಣ್ಣಿತ್ತಿಲಕ ಅಣ್ಣ ರಡ್ಡು ಕಣ್ಣಲ್ಲಿ ಇತ್ತ ಏನಾದ್ರು ದೂರ ಆತನು ಪಂದು ಪನೋಲಿ ಅದಕ್ಕೋಸ್ಕರ ಫಸ್ಟ್ಗೆ ಅಮ್ಮ ಪನ್ಪುನ ನಮ್ಮ ಸುರತ ದೇವಿರ ಅಮ್ಮಗೆ ಅದೇ ನಮ್ಮ ಸುರತ ಗುರು ಅಮ್ಮ ಕಣ್ಣಾರೆ ಕಣ್ಣೆದುರು ಇಪ್ಪುನಂಚಿನ ದೇವಿರ ಪಂಡ ಅಮ್ಮ ಪಪ್ಪ ಅನ್ಸದ ಅಮ್ಮನ ಟಾಪಿಕ್ ಅಂದೀನಿ. ನೆಕ್ಸ್ಟ್ ಓಲ ಈ ಒಂಜಿ ಕಾಂಪಿಟೇಷನ್ ಸಕ್ಸಸ್ ಆಂಡ್ ಪಂದಾಡ ನೆಕ್ಸ್ಟ್ ಗ್ಯಾನ್ ಪಪ್ಪನ ಟಾಪಿಕ್ ಇಲ್ಲ ದೀಪಯಾನ ಮೊಕನೆಟ್ಟು ಖಾಲಿ ಪೊಣ್ಣುಲೆ ಪಾರ್ಟಿಸಿಪೇಟ್ ಮನ್ಪೋಡು ಪಂದಿಜ್ಜಿ ಒಂಜಾದ ಆಣುಲ ಪಾರ್ಟಿಸಿಪೇಟ್ ಮಂದಿರು ಆಣುಲ ನಿಕ್ಲ ಅಮ್ಮನ ಫೋಟೋನ ಕಡಪುಡೋಲಿ ನಿಕ್ಲ ಅಮ್ಮನ ಫೋಟೋ ಕಡಪುಡೋಲಿ ಕೆಲವು ಪಂಡ ಅಪ್ಪೆ ಮಗಲ್ ಮಾತ್ರ ಪಂದಿರದ ಇಜ್ಜಿ ಅಪ್ಪೆ ಮಗೆಲ ಆಪುಡು ಅಂಚನೆ ನಿಕ್ಲೆಗ್ ಜೋಕುಲು ಅಂಚಿನ ನಿಖಿಲ್ನ ಬಾಲದ ಅಮ್ಮ ಇರ್ತಾರ ನಿಖಿಲ್ನ ಅಮ್ಮನ ಫೋಟೋ ಪಂದೆತ್ತು ನಿಖಿಲ್ನ ಬಾಲದೊಟ್ಟಿಗೆ ನಂಚಿನ ಫೋಟೋನ ನಿಖಿಲ್ ಕಡಪುಡೋಲಿ ಒಟ್ರಾಸಿ ಅಮ್ಮ ಪಂಡ ಟೈಟಲ್ಗೆ ಸೂಟ್ ಆವೋಡು ಬೊಕ್ಕದಾದ ಪಂಡ ಇತ್ತ ಯಾನು ಎನ್ನಿನ ಅಮೌಂಟ್ ಉರ್ದು ಜಾಸ್ತಿ ಪಾರ್ಟಿಸಿಪೇಟ್ ಮಂತಂಡ ಕಂಟೆಸ್ಟೆಂಟ್ ನಕಲ್ ಪಾರ್ಟಿಸಿಪೇಟ್ ಮಂತಂಡ ಐಟ್ ಎಕ್ಸ್ಟ್ರಾ ಮೂಜಿ ಪ್ರೈಸ್ ಲಾಸ್ಟ್ ಪನ್ಪೆ ಉಂಡ ಇಜ್ಜ ಪಂದನ್ ಪಂಡ ಎಂಡ್ ಆಫ್ ದಿ ಕಾಂಟೆಸ್ಟ್ ನಿಕ್ಲೆ ಗೊತ್ತಾಪುಂಡು ಒಂಜಿ ಜಾಸ್ತಿ ಪಾರ್ಟಿಸಿಪೇಟ್ ನಕಲ್ ಇತ್ತಂಡ ಮೂಜಿ ಜನಕ್ಕೆ ಲಕ್ಕಿ ಪ್ರೈಸ್ ಲಕ್ಕಿ ಏನು ದೀಪೆ ಪಂಡ 150 ಲೈಕ್ಸ್ ಜಾಸ್ತಿ ಲೈಕ್ಸ್ ಬರ್ತಿತ್ತಂಡ ನಾನು ಪಿಕ್ ಮಂತದ್ದು ಐಟ್ ಪಾಡ ಅವನಿಗೆ ಲಾಸ್ಟ್ ಗೊತ್ತಾಪುಂಡು ಒಂಜಿ ಒಳ್ಳೆ ಮಸ್ತ್ ಜನ ಪಾರ್ಟಿಸಿಪೇಟ್ ಮಂತಂಡ ಕೂಡ 3 ಜನಕ್ಕೆ 500 ಲಕ್ಕ ವಿನ್ ಆಪುನಂಚಿನ ಚಾನ್ಸ್ ಉಪ್ಪುಂಡು ಅವು ಸದ್ಯಗಿತ್ತೆ ಪೋಸ್ಟರ್ ಏನು ಪಾಡಿಸಿದೆ ಪಂಡ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ಏನು ಕಾಂಟೆಸ್ಟ್ ಮನ್ಪುನು ಎಂಕ ಗೊತ್ತುಜ್ಜಿ ಏನು ಎಕ್ಸ್ಪೆಕ್ಟ್ ಮನ್ಪೆರ ಆಪುಜ್ಜಿ ಈತ ಜನ ಪಾರ್ಟಿಸಿಪೇಟ್ ಮನ್ಪುವೆರು ಪಂದಂದೆ ಎನ್ನ ಮೇನ್ ಟಾರ್ಗೆಟ್ ಬರ್ತದೆ ಅಲ್ಪ ಜನ ದಯಪಂಡ ಹಿಂಗೆ ಅಲ್ಪ 3,000 ಅಮೌಂಟ್ ಪ್ರೈಸ್ ಕೊರ್ರೆಗೆ ಹಿಂಗೆ ಅಲ್ಪ ಕಲೆಕ್ಟ್ ಆಪುಂಡು ಅಂಚ ಅಲ್ಪ ಜನರು ಜಾಸ್ತಿ ಬರ್ತನ ಬೊಕ್ಕ ತೂಕ ನಮ್ಮ ದಾದಾಪುಂಡು ಪಂದದು ಅಂಚ ಈ ಒಂಜಿ ಎನ್ನ ಅಮ್ಮ ಪನ್ಪುನಂಚಿನ ನಮ್ಮ ಕ್ಷಣ ನಡಪುನಂಚಿನ ಕಾಂಪಿಟೇಷನ್ ದಾದೋಡು ನಿಖಿಲ್ ಮಾತೆಲ್ಲ ಸಕ್ಸಸ್ ಮಂತು ಕೊರೋಡು ಎನ್ನ ವಿವರ್ ನಕ್ಲಿಗೆ ಕ್ಯಾಶ್ ಪ್ರೈಸ್ ವಿನ್ ಆಪುನಂಚಿನ ಒಂಜಿ ಅವಕಾಶ ಯಾನು ಕಂತು ಕೊರೋದಿಲ್ಲ ಎನ್ನ ಚಾನಲ್ ಫಾರ್ ದಿ ಫಸ್ಟ್ ಟೈಮ್ ಎನ್ನ ಚಾನಲ್ ಆಪುನು ನೆಡ್ದು ಕಾಂಟೆಸ್ಟ್ ಕೆಲವು ಮತ ಬಂದಿತ್ತೆ ಪೂರ ಸರಿ ಕಾಂಟೆಸ್ಟ್ ಮಾಡ್ತಿದ್ದೆ ಕಮೆಂಟ್ ಅದ ಅವು ವಿನ್ನರ್ ಏನಪ್ಪ ಫಸ್ಟ್ ಟೈಮ್ ಮಾರಿ ಕಮೆಂಟ್ ಮಾಡಿ ಬೊಕ್ಕ ವೀಡಿಯೋ ಎಡಿಟ್ ಮಾಡ್ತಿದ್ದೆ ಅವು ಡಿಲೀಟ್ ಆದ್ಬೋದು ನಾನು ಕಾಂಟೆಸ್ಟ್ ನಾನು ಬುಡ್ದು ಒಂದು ಆಂಡ ಓಕೆ ತೂಕ ಏರ್ ಮಾತ ಜಾಯಿನ್ ಆಪಿರ್ಬ ಇತ್ತನೆ ಆಲ್ರೆಡಿ ಎನ್ಮನ ಓರ್ಮನದನ ಆದ ಆಂಡ್ ಆಲ್ರೆಡಿ
ತುಕ್ಕ ಒಂದಿನ 10 more ಮಾಡ್ಲತ್ತ ಖುಷಿ ನನ್ನ 28 ತಾರೀಕು ಮುಟ್ಟ ಟೈಮ್ ಉಂಡು 28ಗೆ ಲಾಸ್ಟ್ ಆಪುಂಡು ಓಕೆ ಎಂಟ್ರಿ ಫೀಸ್ ಜಾಸ್ತಿ ದಲ ದೀತಿ ಜಸ್ಟ್ 50 rupees ದೀತೀನಿ ಓಕೆ ನಾ ನಂಬರ್ ಐಟು ಉಂಡೆನ್ನ ನಂಬರ್ ತಿಕ್ಕಡು ಬಂದು ಒಟ್ರಾಸಿದ ಅದು ಕಾಲ್ ಮನ್ಪೋಡ್ಚಿಂಕ್ ತಲೆ ಫಸ್ಟ್ ಹೆಂಗೆ ಹುಷಾರಿಜ್ಜಿ ಹುಷಾರಿಜ್ಜಿನಲ್ಲ ಈ ಒಂದು ಕಾಂಟೆಸ್ಟ್ ಡೀತತ ಬಂದು ನಡಪ ಒಂದಿಲ್ಲ ಅಂಚ ಬಂದು ಉಂಡರ ತಿಂಡರ ಹೆಂಗೆ ಕಾಡೆ ನೀವು ಮೂಜಿ ಕಾಲ್ ಬರ್ತದೆ ದಾದ ಮಂತೊಂದಿಲ್ಲ ಯಾನೇನೋ ಸಬ್ಸ್ಕ್ರೈಬರ್ ಹೆಂಗೆ ಖುಷಿ ಉಂಡು ಏನೋ ಸಬ್ಸ್ಕ್ರೈಬ್ ಬಂದರಿ ಆ್ಯಂಡ್ ಇಡಬಿಟ್ಟ ಬೈದೆ ನಿಕ್ಕೆಲ್ಲ ಸಪೋರ್ಟ್ ಹೊಡೆದು ಬೈದೆ ಹೆಂಗೆ ಮಸ್ತ್ ಖುಷಿ ಉಂಡು ಅಂಚ ಬಂದು ಉಂಡರ ತಿಂಡರ ಅವು ಆತು ನಮಕ್ ಒಂಜಿನೆಟ್ ನಮಕ್ ಆತ್ ನಿಕ್ಲಿಗೆ ಹೆನ್ನ ಗುರ್ತು ನಿಂಕೆ ನಿಕ್ಲಿ ಏರ್ ಪಂದು ಗೊತ್ತು ಕೆಲವರು ಇಂಟೆನ್ಷನ್ ಕಾಲ್ ಮನ್ಪೇರು ಕೆಲವರ ಇಂಟೆನ್ಷನ್ ಆತ ಎಡ್ಡೆ ಪೂಜೆ ನಂಬರ್ ತಿಕ್ಕೊಂಡು ಬಂದು ಮಿಸ್ಯೂಸ್ ಮನ್ಪೇರು ಅಂಚ ಅದು ಇಂಕಿ ಆ ಕಾಲ್ ಬರ್ತಿಲ್ಲ ಅಂಜೋಲ್ನೇ ಕಾಲ್ ಬೈದಿನ ಸೊ ದಯಮಾತ್ರ ಯಾನಿಕ್ಲ ರಿಕ್ವೆಸ್ಟ್ ಮನ್ಪುನ ಒಂಜಿ ಕಾಂಪಿಟೇಷನ್ ಕೊಡ್ತೀನಿ ಅಂಚಿನ ನಂಬರ್ನ ವಾಟ್ಸಪ್ ಮಾತ್ರ ಇಂಕ ಮೆಸೇಜ್ ಮನ್ಪುಲಿ ನಿಕ್ಲ ಫೋಟೋ ಕಡಪುಡ್ದು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಸ್ಕ್ರೀನ್ಶಾಟ್ ನೇಮ್ ಡೀಟೇಲ್ಸ್ ಅಂಚಿನ ಪೇಮೆಂಟ್ ಸ್ಕ್ರೀನ್ಶಾಟ್ ಕಡಪುಡ್ಲಿ ಅವಿನ ಬುರ್ದು ಫಾರ್ ದ ಮೋರ್ ಕ್ವೆಶನ್ಸ್ ಮತ್ತು ಸಮಂಜಸವಲ್ಲ ಅಂತ ಅನಿಸ್ತದೆ ಅಂಚ ಅದು ನಿಕ್ಲಿಗೆ ಅರ್ಥ ಆಪುಣ್ ಪಂದು ಎನ್ನುವೆ ಬ್ಯುಸಿ ಶೆಡ್ಯೂಲ್ ಉಡುಪುನಾಗ ಗಡಿ ಕಾಲ್ ಬಂದಾಗ ಅವತ್ತಂದೆ ಎನ್ನ ಮೊಬೈಲ್ ಹಾಳಾತೀನಿ ಗೈಸ್ ಹಾಳೆಂಚ ಪಂಡ ಬರ್ಸ ಪಂಡ ಸಂಡೆ ಆಯ್ಮೊಳಿ ಪಂದ ಆಯ್ತೊಟ್ಟಿಗೆ ಎನ್ನ ಮೊಬೈಲ್ ಯಾನೆಂಚ ಜ್ವರ ಬರ್ತೇನೆ ಎನ್ನ ಮೊಬೈಲ್ಗೆ ಜ್ವರ ಬೈದು ನಾಮಿಟ್ಟು ಎನ್ನ ಮೊಬೈಲ್ ಚಂಡಿ ಅದು ಡಿಸ್ಪ್ಲೇ ಪೋತುಂಡು ಅಂಚ ಸರಿ ಮನ್ಪರೆ ಕೊಡ್ತೆ ಇತ್ತ ವಾಟ್ಸಪ್ ಅವನು ಮಾತ ಎನ್ನ ಐಫೋನ್ ಉಂಡು ಈಸನ ನನ್ನ ಆಂಡ್ರಾಯ್ಡ್ ಮೊಬೈಲ್ ದಾದೆತ್ತುಂತುಲಿ ಐಟ್ ನಾನು ವಾಟ್ಸಪ್ ಮಾತ್ರ ಯೂಸ್ ಮಾಡ್ತಂತೀನಿ ನೆಟ್ ಖಾಲಿ ವ್ಲಾಗಿಂಗ್ ಮಾತ್ರ ಐಫೋನು ಬಟ್ ಇತ್ತು ನೆಟ್ಟೆ ಉಂಡು ಮಾತಲ್ಲ ನಂಬರ್ಸ್ ಮಾತ್ರ ಕೆಲವು ಮಿಸ್ ಆತನೆಂಡ ಎನ್ನ ಕಾಂಟ್ಯಾಕ್ಟೆಡ್ ಸುಮಾರು 100 ಜನ ಇತ್ತೀರಿ ಇತ್ತ ಖಾಲಿ ಅಜ್ಪ ಜನ ಇಪ್ಪುನೆಂಡ ಆ ಮೊಬೈಲಿನ ಬೈಗ ತಿಕ್ಕುನೆ ಕಾಯ್ಬೇಕು ಏನು ಸರಿ ಅಂಚಿಚ್ಚು ಮಂತೋನ್ವೆ ಓಕೆ ಡೌಟ್ ಇತ್ತು ಏನ ಕೇಳಿ ಕಮೆಂಟ್ ಕೇಳಿ ನನಗೆ ಪನ್ಪೆ ಬೊಕ್ಕ ನೆಟ್ಟು ಕಾಸು ಮನ್ಪುನ ಉದ್ದೇಶ ಇದೆ ನಾವು ಇರು ಬನ್ನೋಡ್ಚಿ ಫೋಟೋ ಕಾಂಟೆಸ್ಟ್ ಇದು ಕಾಸು ಮನ್ಪುನ ಉದ್ದೇಶ ಬಂದ ಬಿಲ್ಕುಲಿಜಿ ಕಾಸು ಮನ್ಪೆ ರಡ್ಡು ಕೈ ಸರಿ ಉಂಡು ರಡ್ಡು ದೇವರಿಗೆ ರಡ್ಡು ಕಾರ್ನ ಸರಿ ಕೊಡ್ತೀರಿ ನಾನು ಬೆನೊಂದುಲ್ಲೆ ಎನ್ನ ಟ್ಯಾಲೆಂಟ್ ಉಂಡು ಅವೇನು ಯೂಸ್ ಮಾಡ್ತಿದ್ದು ಯಾ ಬೆನೊಂದುಲ್ಲೆ ಹೋಸ್ಟಿಂಗ್ ಮನ್ಪೆ ಯೂಟ್ಯೂಬ್ ಚಾನಲ್ ಉಂಡು ಯಾ ಬೆನ್ಪೆ ಇಂದು ಕಾಂಪಿಟೇಷನ್ ಮನ್ಪುನ ಮೇನ್ ಉದ್ದೇಶದಾದ ಪಂದು ಕೇಂಡ ಹುಷಾರಿ ಜನಕ್ಲಿಗೆ ಹೆಲ್ಪ್ ಮಾಡ್ಕೊಡು ಪನ್ಪುನ ಅಂಚಿನ ಉದ್ದೇಶ ಅವೇನು ಬಿಡ್ದು ಸ್ವಾರ್ಥ ಕಾಸು ಮಾಡ್ಕೊಡು ಮತ್ತು ದಾಲ ಇಜ್ಜಿ ಸೊ ಇಂಚಿನ ಕಮೆಂಟ್ ಬರ್ತಂದ ಯಾನ್ ಬೊಕ್ಕ ನೆರ್ಪುನ್ ಗ್ಯಾರಂಟಿ ನಿಕ್ಲಿಗೆ ಎನ್ನ ಬಾಡಿ ನೆರಡಕ್ಕೆ ಏನಿದೆ ಯಾನ್ ಮಾತಾಡ್ಲ ಪನ್ಪುನತ್ತು ಆ ಕೆಲವೊಂಜಿ ಕಾಂಜಿ ಪಿಂಜಿಲು ಮತ್ತು ಬರ್ಪನೆ ಗ್ಯಾರಂಟಿ ಬರ್ಪ ಅಂಚ ಪಂಡ್ರೆ ಕಾಸು ಮನ್ಪುನ ಅಂಚ ಮನ್ಪುನ ಇಂಚ ಮನ್ಪುನದು ನಿಕ್ಲಿಗೆ ನಾನು ಬಾಡಿ ನೆರಡಕ್ಕೆ ಏನಾರು ಇಷ್ಟ ಇರ್ತಂದ ಅಂಚ ಮೆಸೇಜ್ ಅನ್ಪಲೆ ನಾ ಈಗ ನರ್ಲಕ್ಕೆ ನಿರ್ಪೇನೆ ಆತಿ ಎಸ್ ಓಕೆ ಗೈಸ್ ಮಾತೆಲ್ಲ ಪಾರ್ಟಿಸಿಪೇಟ್ ಮನ್ಪೋರ್ ಪಂದು ಏನದೆ ಅಮ್ಮನ ಫೋಟೋ ಕಡಪಿಡ್ಲಿ ನಮ್ಮ ಯೂಟ್ಯೂಬ್ ಚಾನಲ್ಡ್ ನಮ್ಮ ಯೂಟ್ಯೂಬ್ ಚಾನಲ್ಡ್ ನಮ್ಮ ಕಮ್ಯುನಿಟಿಡ್ ನಿಕ್ಕೆಲ್ಲ ಫೋಟೋನ ಪಾಡ್ನಂಚಿನ ಅವಕಾಶ ಉಂಡು ಆಯ್ತು ಬೇಗ ಪಾರ್ಟಿಸಿಪೇಟ್ ಮನ್ಪುಲೆ ಮಾತೆರೆಗ್ಲ ಶೇರ್ ಮನ್ಪುಲೆ ತೂಕ ಲಕ್ಕಿ ವಿನ್ನರ್ ಏರ್ ಆಪಿರಿ ಏರಿಗೆ ಹೈಯೆಸ್ಟ್ ಲೈಕ್ಸ್ ಬರ್ಪುಂಡು ಏರಿಗೆ ಹೈಯೆಸ್ಟ್ ಕಮೆಂಟ್ ಬರ್ಪುಂಡು ಪಂದು ತೂಕ ನವ ಓಕೆ ಟಾಟಾ ಟೇಕ್ ಕೇರ್ ಬಾ ಬಸ್ಸಿಗೆ ತಿರ್ಗ ನಾನು ಎಲ್ಲದ ವ್ಲಾಗ್ ಬಾಯ್